जय श्रीराम निकलतु ಒಂದಿಲ್ಲ ಈ ಕ್ರಿಶ್ಚಿಯನ್ ಯೂಟ್ಯೂಬ್ ಚಾನಲ್ ಯಾನ್ ಅಚ್ಚಲ್ ಉಬರಡ್ಕ ಇನಿ ಯಾನ್ ಕುಡ್ಲಪ ಒಂದಿಲ್ಲ ದಯ ಪಂಡ ಬೈಕ್ ಸರ್ವಿಸ್ ಗದಿತ್ತೆ ನಮ್ಮ ಜಾವ 42 ಕೋಡೆ ಹೋದಿತ್ತೆ ಕೋಡೆ ಬ್ಲಾಗ್ ಮನ್ಪೆರ ಆಯ್ಜಿ ಗಾಡಿ ಕೋಡೆದಿ ಇದು ಇನಿತ್ತೆ ಬಸ್ ಹಿಡ್ಬೋದು ಗಾಡಿ ಪತ ಬರೋಡು ಸೊ ಪಿದಾಡ್ಗ ಇತ್ತೆ ಇಲ್ಲಲ್ಲೇ ರಡ್ಡರೆ 2 ಗಂಟೆ ಇತ್ತೆ ಪಿದಾಡ್ಗ ಬಸ್ ಹಿಡ್ಪೋಯಿ ಸುಮಾರು ಸಮಯ ಹಿಡಿದು ಬೊಕ್ಕ ಯಾನ್ ಬಸ್ ಹಿಡ್ಪೋ ಒಂದಿಪ್ಪನು ಬುಕ್ಕ ರೋಡ್ಲ ಸರಿಜಿ ಕುಡ್ಲ ಬುಕ್ಕ ಬೆಂಗಳೂರು ರೋಡ್ ಕುಕ್ಕ ಎಂಚಾಪ పెట్రోల్ ఉండు అరే పోదు వాళ్ళే గాడి ఎంత పందాలు ನಮ್ಮತ್ತ ಕುಡ್ಲೆ ಇತ್ಯ ನಾ ಕುಡ್ಲೆ ಇತ್ತದ ಗಾಡಿ ಬರೋದೈತೆ ಅಂದೆ ಬಸ್ಸದ ಎಕ್ಸ್ಪೀರಿಯನ್ಸ್ ಗಮ್ಮತ್ತಿತ್ತೇನೆ ಫುಲ್ಲು ರೋಡ್ ಪೂರ ಹಾಳಾಗ್ಬೋದು ತೊಂದರೆ ಜಿ ರೋಡ್ ಆವೊಂದುಂಡು 4 ವೇ ಆವೊಂದುಂಡು ಕುಡ್ಲ ಟು ಬ್ಯಾಂಗ್ಳೂರ್ ಜಾಸ್ತಿ ಇದಲ್ಲ ಗುಂಡಿ ಮೂರನೇ ಬರ ಗೊತ್ತಾಯ್ತು ಬೊಕ್ಕ ಬಿ ಸಿ ರೋಡ್ದು ಬೊಕ್ಕ ವೀಡಿಯೋ ಅಂತಾರೆ ಆಯ್ತು ಬೊಕ್ಕ ರಶ್ ಆಯ್ತು ಬಸ್ ಫುಲ್ ಇದು ನಮ್ಮ ಶೆಣೈನ ವೈಟ್ ಹಿಮಾಲಯನ್ ನಮ್ಮ ಗಿರೀಶನ ಗಾಡಿ ಇಂಜಿನ್ ಕಾರ್ಬನ್ ಕ್ಲೀನಿಂಗ್ ಆವೊಂದುಂಡು ಟೂವಲ್ಲಿ ನಮ್ಮ ಗಿರೀಶ್ ಅಣ್ಣೇರ್ ನಮಸ್ಕಾರ ಇರಿಂಚ ಬುಲು ಗಾಡಿ ನಮ್ಮ ಗಾಡಿ ನಮ್ಮ ಶಣೆ 19 ಇರು ಅಂದೆ ಸರ್ವಿಸ್ ಅದು ಬರ್ತೀನಿ ಅದು ಎಂಚ ಕುಡ್ಲಕ್ಕೆ ಬರೋಡಿ ಅಂದೆ ಎಂಚ ಗಾಡಿ ಗಾಡಿ ತಂದರಿಜ್ಜಿ ಒಂದು ಆಯ್ತಾ ವಿಷಯ ಮೂಲು ಕಾರ್ಬನ್ ಮಾಸ್ಟರ್ ಬಂದ ಸೊ ಬೇಸಿಕ್ಲಿ ಕಾರ್ ಬೈಕ್ ಅವಡು ಡಿ ಕಾರ್ಬನ್ ಬಂದ ಆಲ್ಮೋಸ್ಟ್ 40,000 kilometers ಆಯ್ಬಕ ಇರೆಗ್ ಗಾಡಿನ ಡಿ ಕಾರ್ಬನ್ ಮಂದಿನ ಗಾಡಿ ಇರ್ನ ಇನಿಷಿಯಲ್ ಥ್ರಾಟಲ್ ಪಿಕಪ್ ಎಡ್ಡೆ ಹಾಕೊಂಡು ಎಂಜಿನ್ ಸ್ಮೂತ್ ಹಾಕೊಂಡು ಸೊ ಅವು ಪೂರ ಆಯ್ರ ಡಿ ಕಾರ್ಬನ್ ಮಂತನು ಅಂಚ ಎನ್ನ ಗಾಡಿ ಅರೌಂಡ್ 95,000 ರನ್ ಆತನು ಅಂಚ ಒಂದೊಂದು ಡಿ ಕಾರ್ಬನ್ ಮನ್ಪುಗ ಅಂದು 19 ಎನ್ನ ಡೀಸೆಲ್ ಒಂದು ಪೆಟ್ರೋಲ್ ಕಾರ್ ಡೀಸೆಲ್ ಪೂರ ಅಂಡ ನಾನೆಲ್ಲ ಮನ್ಕೊಡಿರು ಹೆಡ್ ಡಿಫ್ರೆನ್ಸ್ ಗೊತ್ತಾಗ್ಬೋದು ಪಂಡ ನಮ್ಮ ಇನ್ನೋ ಪಂಡ ಪರ್ಫಾರ್ಮೆನ್ಸ್ ಜಾಸ್ತಿ ಹಾಕೊಂಡು ಪರ್ಫಾರ್ಮೆನ್ಸ್ ಪಂಡ ದುಂಬು ಎಂಚ ಐತಿ ಇನಿಷಿಯಲ್ ಗಾಡಿ ಅಂಚ ಹಾಕೊಂಡು ಪಂಡ ಇಂಜಿನ್ ಫುಲ್ ಕಾರ್ಬನ್ ಇದೆ ಬರ್ನ್ ಆನ ಫ್ಯೂಲ್ ಒಂಚೂರು ಕಾರ್ಬನ್ ಒಂದು ಎಂಜಿನ್ ಕುಲ್ ಉಂಡು ಒಂದು ಎಂಜಿನ ಬಣ್ಣ ಅವು ಕಾರ್ಬನ್ ಕ್ಲೀನ್ ಮಾಡ್ಕೊಂಡು ಇರಗಿದ್ದೆ ಲಾಸ್ಟ್ ನಮ್ಮ ರೇಸ್ ಮನ್ಪುನ ಗೊತ್ತಾಪು ಒಂದು ಪೆಟ್ರೋಲ್ ಆತ ಕಾರ್ಬನ್ ಆಪ್ ಡೀಸೆಲ್ ಆತ ಡೀಸೆಲ್ ಡೈರೆಕ್ಟ್ ಮಸ್ತ್ ಕಾರ್ಬನ್ ತಾವು ಇರುವರ ರೆಡಿ ಮಂತಿ ಬಕ್ಕ ಇದೀಗ ಥ್ರಾಟಲ್ ಇನಿಷಿಯಲ್ ಇರ್ನ ಥ್ರಾಟಲ್ ಉಂಟು ಅವು ರೆಸ್ಪಾನ್ಸ್ ಗೊತ್ತಾಪು ಪಿಕಪ್ ಜಾಸ್ತಿ ಆಪು ಗಾಡಿ ಎಲ್ಲ ಮಸ್ತ್ ಸ್ಮೂತ್ ಆಪು ಅಂಚ ಉಮೇಶ್ ಬಂದುಲ್ಲೇರು ಆರ್ನ ಒಂದು ಜಾಗ ನೇರ್ನ ಒಂದು ಎಲ್ಲಿ ಅವನೊಂದು ಬೇರೆ ಮಾತ ಗಾಡಿ ಮನ್ಪೇರು ಕಮರ್ಷಿಯಲ್ ವೆಹಿಕಲ್ ಅವಡು ಬೈಕ್ ಅವಡು ಕಾರ್ ಅವಡು ಸ್ಕೂಟರ್ ಎನಿಥಿಂಗ್ ಅದೇ ಮೇರೊಂಚೂರು ಈ ಕಲ್ಪನೆ ಸಿಂಪಲ್ಲ ಪೋವೆ ಗಾಡಿ ರನ್ ಆದ್ರೆ ಇಂಜಿನ್ ಕಲೆ ಕಾರ್ಬನ್ ಡೆಪಾಸಿಟ್ ಆಗುತ್ತೆ ಸರ್ ಫ್ಯೂಯಲ್ಲ ಏರೆಲ್ಲ ಬರ್ನ್ ಆದಾಗ ಇಂಜಿನ್ ಕಲೆ ಪೂರ ಬರ್ನ್ ಆದ್ರೆ ಒಂಚೂರು ಸೈಡ್ ಕಾರ್ಬನ್ ಡೆಪಾಸಿಟ್ ಆಗುತ್ತೆ ಬೇರೆ ಗೊತ್ತಿಲ್ಲ ಆ ಕಾರ್ಬನ್ ನಮ್ಮ ಕ್ಲೀನ್ ಮಾಡ್ಕೊಳ್ಳೋ ಪ್ರೊಸೆಸ್ ನಮ್ಮ ಮೆಷಿನ್ಗೆ 5 ಅವರ್ಸ್ ಗ್ಯಾಸ್ ಹಾಕೋದು ಆ ಗ್ಯಾಸ್ ನಮ್ಮ ಗಾಡಿಯ ಏರಿಂಗ್ ಟ್ಯಾಂಕ್ಗೆ ಪೈಪದ ಮೂಲಕ ಕನೆಕ್ಟ್ ಮಾಡ್ತದೆ ಗಾಡಿ ಆನ್ ಇರ್ತದೆ ಈ ಏರ್ ದೊಟ್ಟಿಗೆ ನಮ್ಮ ಗ್ಯಾಸ್ ಎಲ್ಲ ಹೋದ್ರೆ ಇಂಜಿನ್ ದೊಡ್ಡ ಕಾರ್ಬನ್ ಹೇಗೆ ಮಾಡ್ತದೆ ಎಕ್ಸಾಸ್ಟ್ ಇದೆ ಈ ರೀತಿ ಮೂಲಕ ತೂವಲ್ಲಿ ಒಳ್ಳೆ ಒಳ್ಳೆ ಲೆಕ್ಕ ಬರೋದಿಲ್ಲ ಸರ್ ನಾನು ಹೆಚ್ಚು
ಗ್ಯಾಸ್ ಬರೋದು ಹೈಡ್ರಾಕ್ಸಿ ಗ್ಯಾಸ್ ಮಾಡ್ತಾರೆ ಮಿತ್ರ ಲಿಕ್ವಿಡ್ ಅವರ ಕೆಮಿಕಲ್ ಜಾಲ ಹೋಗಿ ಒಂದು ಗ್ಯಾಸ್ ಹೋಗ್ಬೋದು ಸರ್ ನಾವು ಗಾಡಿ ಡಿಕಾರ್ಬನೈಸಿಂಗ್ ಮಾಡ್ತೀವಿ ಅಂತ ಭಾಳ ಬೆನಿಫಿಟ್ಸ್ ಬಂದ ಗಾಡಿಯ ಪಿಕಪ್ ಜಾಸ್ತಿ ಆಗೋದು ಮೈಲೇಜ್ ಜಾಸ್ತಿ ಆಗೋದು ನಾಯ್ಸ್ ವೈಬ್ರೇಷನ್ ಇದನ್ನ ಕಮ್ಮಿ ಆಗೋದು ಬ್ಲ್ಯಾಕ್ ಸ್ಮೋಕ್ ಇದನ್ನ ಕಮ್ಮಿ ಆಗೋದು ಇಂಜಿನ್ ಲೈಫ್ನ ಜಾಸ್ತಿ ಆಗೋದು ಸರ್ ಕೆಲವು ಗಾಡಿ ಜರ್ಕ್ ಬರೋದ್ರಿಂದ ಕಮ್ಮಿ ಆಗುತ್ತೆ ಆಮೇಲೆ ಡಿಕಾರ್ಬನೈಸ್ ಮಾಡ್ತೀವಿ ಪಕ್ಕ ಕಾರ್ಡ್ ಹತ್ರ ಟೆಸ್ಟ್ ರೈಡ್ ಫೋನಲ್ಲಿ ನೀರು ಚೇಂಜಸ್ ಫೀಲ್ ಆಗುತ್ತೆ ಸ್ಮೂತ್ನೆಸ್ ಪಿಕಪ್ ಕರೆಕ್ಟ್ ಫೀಲ್ ಆಗುತ್ತೆ ಸರ್ ನಮ್ಮ 100cc ಗಾಡಿ ಓಲೋ ಮಾಡ್ಬೋದು ಸರ್ ಬೈಕ್ ಬೈಕ್ ಕಾರ್ ಕಮರ್ಷಿಯಲ್ ಲಾರಿ ಬಸ್ ಪೂರ ಪಕ್ಕ ನಿಕ್ಲಿಂಗ್ ರಡ್ಡಲ್ಲಿ ಮಿಕ್ಟ್ ಗಾಡಿ ಇರ್ತದ ರಡ್ಡಲ್ಲಿ ಮಿಕ್ಟ್ ಗಾಡಿ ಇರ್ತದ ಪಂಡ ಅವು ಈ ಹೋಮ್ ಮಲ್ಕೊಂಡು ನಮ್ಮ ಇಲ್ಲಗೆ ಬರ್ತದೆ ಪಂಡ 8 ಕಿಲೋಮೀಟರ್ ಮುಟ ಇರು ಬರ್ತಾರೆ ಫುಲ್ ಕುಡ್ಲಾಡೆ ನಮ್ಮ ಗುಡ್ಲಡ ಫುಲ್ ಬ್ಯಾಟರಿ ಜಾಸ್ತಿ ಗಾಡಿ ಇದೆ ನಮ್ಮ ಅಪ್ಪಲ ಬರ್ತದೆ ಸರಿ ಬೇರೆ ಕಾಂಟ್ಯಾಕ್ಟ್ ನಂಬರ್ ಏನು ಪಾರ್ದಿಪ್ಪೆ ಏರೆಲ್ಲ ಡಿಕಾರ್ಬನೈಸಿಂಗ್ ಮನ್ಪಡೋದ ನಮ್ಮ ಬೇರೆ ಕಾಂಟ್ಯಾಕ್ಟ್ ಅಲ್ಲಿ ಉಮೇಶ್ ಬಂದು ನಂಬರ್ಲ ಪಾರ್ದಿಪ್ಪೆ ಡಿಸ್ಪ್ಲೇಡ್ಲ ಪಾರ್ದಿಪ್ಪೆ ಒಂದು ಡಿಸ್ಕ್ರಿಪ್ಷನ್ಲ ಪಾರ್ದಿಪ್ಪೆ ಗೂಗಲ್ ಮ್ಯಾಪ್ ಲೊಕೇಶನ್ಲ ಪಾರ್ದಿಪ್ಪೆ ಉಂಟವೆ ಏರೆಲ್ಲ ಬರ್ತದ ಬೇರೆ ಉಮೇಶ್ ಬಂದು ಕಾಂಟ್ಯಾಕ್ಟ್ ಆಗಲಿ ಸರಿ ಇದು ಸ್ಟಿಕ್ಕರ್ ನೀರಿನ ಮಾಡ್ಬೇಕು ನಮ್ಮ AU ಕ್ರಿಯೇಷನ್ ಸ್ಟಿಕ್ಕರ್ ಮೂರು ಪಾಡೊಂದು ನಮ್ಮ ಫುಲ್ ಪಾಡ್ಲಿ ಎಸ್ ಅಂಚ ನೆಕ್ಸ್ಟ್ AU ಕ್ರಿಯೇಷನ್ ಗಾಡಿ ಬರೋದುಂಡು ಮೂಲ ಇನೋವಾ ಬರ್ಕ ಪದ ವರ್ಕ ಗಾಡಿ ಒಂಜಿ ಕ್ಲೀನ್ ಮಾಡ್ಬೇಕ ಅಂದ್ ಪ್ಲಸ್ ಲೋಕಲ್ ಬಿಸ್ನೆಸ್ ದಾಕ್ಲಿಗೆ ಸಪೋರ್ಟ್ ಮಾಡ್ಬೇಕ ನಮ್ಮ ಏರ್ ಗೊತ್ತಿತ್ತಿನ ಕ್ಲಿಕ್ ಪೂರ ಸಪೋರ್ಟ್ ಮಾಡ್ಪಾಗೆ ಅಂಚೆ ಅದು ಮಿಕ್ಲಿಗೆ ನಮ್ಮ ಸಪೋರ್ಟ್ ಮಾಡ್ಕೊಂಡು ನಮ್ಮ ಮಕ್ಳ ಸಪೋರ್ಟ್ ತಿಕ್ಕೊಂಡು ಅಂದ ಸೊ ಹೆಂಗಿತ್ತೆ ಒಂದು ಟೆಸ್ಟ್ ರೈಡಿಗೆ ಬತ್ತಾ ಇಂಚ ಡಿಫ್ರೆನ್ಸ್ ದಾದ ಒಂದು ತೂಕ ಅಂದ್ರೆ ಇದನ್ನೇ ಉಮೇಶ್ ಅವರು ಡ್ರೈವ್ ಮಾಡ್ತಾರೆ ಜಸ್ಟ್ ಅವರ ಕಂಪ್ಲೀಟ್ ಅವೇನು ಕಾರ್ಬನ್ ಪೂರ ಇತ್ತು ನಾವೇನು ರೇಸ್ ಮಾಡಿದ ಆ ಕಾರ್ಬನ್ ಪೂರ ತೆಗ್ದು ಅವೇನು ರನ್ ಮಾಡ್ಬೋದು ಅಂತ ಇದನ್ನೇ ಅದು ಡ್ರೈವ್ ಮಾಡಿದ್ದೆ ಡ್ರೈವ್ ಮಾಡ್ಬೋ ಅದಾದ ಪೂರ ಡಿಫ್ರೆನ್ಸ್ ಆಗ್ತದೆ ಎಂಚ ಅವರು ಬೇರೆ ಒಂದು ಪರ್ಫಾರ್ಮೆನ್ಸ್ ಇಂಪ್ರೂವ್ ಆಗ್ತದೆ ಅಂದ್ರೆ ಬಂತ ಓಕೆ ಎಂಚ ಆಪಣ this now and tell you what's the difference after doing decarbon. What you can feel or the difference that you get once you do decarbon is the smoothness that I can feel. The engine has become a little more smoother than what it was earlier, and also the initial throttle response. The initial throttle response has a different feel altogether. This is about 11-year-old car, and I've done about 95,000 kilometers. 95,954 or something odd kilometers. And that's where I actually can see the difference, because the car has become smoother and also the initial throttle response is slightly better than what it used to be earlier. ತೂಲಿ 3 ಜನ ಹೋಗಂದಿಲ್ಲ ಗಾಡಿ ಟ್ರಿಪಲ್ಸ್ ಒಂಜೇಗೆ ನಡುಟಿತ್ತನೆಗೆ ಹೆಲ್ಮೆಟ್ ಲೆಚ್ಚಿ ಇಂಚ ಮಾಲ್ತ ನಾಪುಂಡ ಇಂಚ ಮನ್ಪೆರ್ನ ಬಲ್ಲಿ ಇಂಕ ಒಂದೇನು ಪೂರ ಅಟ್ಲೀಸ್ಟ್ ಒಂಜಿ ರಿಪೋರ್ಟ್ ಬಂದದ ಒಂದು ಮನ್ಕೊಡು ಜನಕ್ಕೆ ಒಂಜಿ ಒಂದೇ ಬಗ್ಗೆ ಒಂಜಿ ಮಾಹಿತಿ ಇಲ್ಲ ಕೊರೋಡು ಪ್ಲಸ್ ಒಂಜಿ ಇನ್ಫಾರ್ಮೇಶನ್ ಅವೇರ್ನೆಸ್ ಒಂಜಿ ಕ್ರಿಯೇಟ್ ಮಾಡ್ಬೋದು ಮೇನ್ ತುಲೆ ಇಂಚ ಪೂರ ಮನ್ಪೊಚ್ಚಿ ಏಪಲ ಗಾಡಿ ಬಿಡ್ನಾಗ ಹೆಲ್ಮೆಟ್ ಪಾಡದೇ ಗಾಡಿ ಹಿಡ್ಕೊಳ್ಳೋಡು ಹೆಲ್ಮೆಟ್ ಪಾಡಂದ್ರೆ ಕೈತಲ್ಲಿ ಮೂಲೆ ಇಲ್ಲದ ಕೈತಲ್ಲ ಆತಿತ್ತನಲ್ಲ ದಾಲ ಒಂದು ಹೆಲ್ಮೆಟ್ ಮಾಡದೆ ಕೊಲ್ಲೆ ಅಂಚ ಬೊಕ ಬೈಕ್ ಬೋನಾಗ ಹೆಲ್ಮೆಟ್ ಬಾಡ್ಲೆ ಕಾರ್ ಬೋನಾಗ ಸೀಟ್ ಬೆಲ್ಟ್ ಬಾಡ್ಲಿ ಅವೊಂಜಿ ರಡ್ ಕಂಪಲ್ಸರಿ ಬೆರಗಿ ನಿದ್ರೆ ಬರೋದುಂಡೆಗೆ ನಮ್ಮ ಚೆನ್ನಾಗಿದೆ. ಮೇರ್ ಪಂತಿನಿಗೆ ಗೊತ್ತಾಂಡು ಹಿಂಗೆ ಬತ್ತದ ಇತ್ತೆ ಒಂದು ಡಿಕಾರ್ಬನ್ ಮಂತ್ ಅಂಚ ಆರೆಗ್ಲ ಮಸ್ತ್ ಟ್ಯಾಂಕ್ ಮಂತ್ ಕೊಡ್ನಿಂಗ್ ಏರಿಗಣ್ಣ ಒಂದು ಡಿಕಾರ್ಬನ್ ಮಂತ್ ಕೊಡೋಣ ಬಲೆ ಮೂಲು ಆ್ಯಂಡ್ ತುಲೆ ನಿಕ್ಲಿನ ಕಾರ್ ದ ಡಿಫ್ರೆನ್ಸ್
ಸ್ಪೆಷಲಿ ಡೀಸೆಲ್ ಕಾರ್ ದಾಖಲೆ ಮನ್ಪೊಡೆ ಒಂದೇನು ಪೆಟ್ರೋಲ್ ಕಾರ್ ಮನ್ಪೊಡು ಬಟ್ ಡೀಸೆಲ್ ಕಾರ್ ಪರ್ಟಿಕ್ಯುಲರ್ಲಿ ಜಾಯ್ಪಣ್ಣ ಹೈಟ್ ಕಾರ್ಬನ್ ಡೆಪಾಸಿಟ್ ಒಂಚೂರು ಜಾಸ್ತಿ ಇಪ್ಪು. ಥ್ಯಾಂಕ್ ಯು. ಇನ್ನು ಇಂಚಿನೇ ಲೋನ್ ರೈಡರ್ ದಾರಲ್ಲಿ ನಮಸ್ಕಾರ. ಸಬ್ಸ್ಕ್ರೈಬ್ ಅಂಬ್ಲೆ ಬೇರೆನೆ ಬೇರೆನತ್ತೆ ಬೇರೆನ ಚಾನಲ್ ಬೇರೆ ನಮ್ಮ ಮೋಟೋ ಸೇಪಿಯನ್ ಬಂದಿದೆ. ನೀರ್ ದೋಸೆ ಅಂಕಲ್ ಮಿಸ್ಸಿಂಗ್ ತಾತ್ಕಾಲಿಕವಾಗಿ ನಿಲ್ಲಿಸಲಾಗಿದೆ. ನೀರ್ ದೋಸೆದ ಅಂಕಲ್ ನೀರು ದೋಸೆ ನೀರು ಕಮ್ಮಿ ಆಗಿದೆ. ಕೇಟುಗೆ ಹೋದ ಅಂದು ಬರ್ತಾ ಬರ್ತಾ ನೋವಲ್ಲ ಯಾರತ್ತು ಯಾರಿಂತ ಮಾತ್ರ ಅಂಚಿದ ಬರೋದು ಮನೋರ್ಲೇನೆ ಹೋಯ್ ಹೋಯ್ ನೀವು ನೋಡಿದ ಡಾಕ್ಟರ್ ಬೈಕ್ It's glowing the light, is it? ನಾಟ್ ಗ್ಲೋ ಇನ್ ದ ಲೈಟ್, ಇಟ್ ಇಸ್ ನಾರ್ಮಲ್ ಗ್ಲೋ ಇನ್ ದ ಡಾರ್ಕ್. ಚೈತಲೆ ವೀಕೆಂಡ್ ಅಂದ್ರೆ ಇಲ್ಲಿ ಡಬ್ಲ್ಯೂ ಅರ್ಧ ಕಟ್ಟ ಈಜಿ ಎನ್ನ ಮೊಬೈಲ್ ನೆಟ್ವರ್ಕ್ ನಮ್ಮ ಲೋನ್ ರೈಡರ್ ದಾರ ತುಲೆ ಬಾಳುಂಡು ದಮ್ಮ ಅವಸ್ಥೆ. ಜಸ್ಟ್ ಇಲ್ಲಡೆ ರೀಚ್ ಆಯ 11 ಗಂಟೆ ಅಂದು 15 ಗಂಟೆ ಅಂದಿತ್ತೆ. ಫುಲ್ ಬರ್ಸ ಇಂಕ್ ಕುಡ್ಲಾಡು ಶುರು ಆಯ್ನ ಬರ್ಸ ಎನ್ನ ಇಲ್ಲಡೆ ಮುಟ್ಟ ಫುಲ್ ಬರ್ಸನೇ ಇತ್ತಂಡೆ. ಗಾಡಿ ಸರ್ವಿಸ್ ಅದು ವಾಶ್ ಆದಿತ್ತಂಡೆ ತೂಲೆ ಫುಲ್ ಕೇಸರ್ ಆದ್ಬೋದು. ದಾಲಿ ದೆಕ್ಕದಂಡೆ ಬಂದು ಗೊತ್ತೇ ಒಂದಿಜ್ಜಿ ಹೆವಿ ಆತಂಡು ಕೆಸರು ಮಾತ ಬೊಕ್ಕ ಮೂಲ್ದುಲೆ ಹ್ಯಾಂಡಲ್ಡ್ ಪೂರ ಲಡಾಖ್ಗೆ ಬೋದು ಬತ್ತಿಲಾಗ ಆತಂಡು ಬತ್ತಿನಿ ಕುಡ್ಲಾಡ್ದು ಮೂಲ್ ಪೂರ ತುಲೆ ಅಂಚ ಬೊಕ್ಕ ಎನ್ನ ಹೆಲ್ಮೆಟ್ ಟಿಂಟೆಡ್ ವೈಸರ್ ಇತ್ತು ನಡೆದವರ ಇಂಕ್ ರೋಡ್ ದಾಲ ತೋಜೊಂದಿಜ್ಜಾಂಡು ನಮ್ಮ ಅಕ್ಷಿತ್ ಬಾಯ್ನ ಪಿರ ಒಂಜಿ ಬ್ಲಿಂಕರ್ ಇತ್ತಂಡು ಬ್ರೇಕ್ ಲೈಟ್ ಬ್ಲಿಂಕರ್ ಐನು ತೂಂದೆ ಬತ್ತೀನಿ ಬ್ಯಾಂಕ್ ಹೆವಿ ಇತ್ತೇನೆ ಬರ್ಸ ಬೊಕ್ಕ ರೋಡ್ಲ ದಾರ ತೋಜೊಂದಿದ್ದಾಂಡೆ ಬೊಕ್ಕ ಗುಂಡಿ ಪೂರ ಇತ್ತಂಡೆ ಎದುರ್ದಕ್ಲ ಲೈಟ್ದ ಒಂಜಿ ನೆಕ್ ದಾಲ ತೋಜೊಂದಿದ್ದಾಂಡೆ ರೋಡು. ಸೊ ಈ ಬ್ಲಾಗ್ ಇಡೆಗೆ ಎಂಡ ಒಂದು ಇಂಚಿತನೇ ಬ್ಲಾಗ್ಸ್ ಬೋರ್ಡ್ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂಪ್ಲೆ, ಲೈಕ್ ಮಂಪ್ಲೆ, ಶೇರ್ ಮಂಪ್ಲೆ, ಕಮೆಂಟ್ ಮಂಪ್ಲೆ ಅಂಚ ಸೈಡ್ ಬೆಲ್ ಬಟಲ್ಲ ಒತ್ತಲೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕ.